ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತ ಏನು ಚೊಲ್ಲರು ಹುಷಾರಿಲ್ಲಾರ ಒಂದು ಯಾನಿತ್ತೆ ಇಂದಪ್ಪ ಅಮ್ಮನಕಲು ಮರ್ದು ಪೋದಿತ್ತೀರಿ ಅಂಚಾಕಲು ಪೋದು ಬಣ್ಣಾಗ ಮುಲ್ಪ ಕಜಿಪಿಜ್ಜಾಂಡು ಖಾಲಿ ಚಿನ್ನಿತ್ತೀನಿ ಅಂಚ ಐಕೋಸ್ಕರ ಚಿನ್ನು ಕಜಿಪಿತ್ತೆ ಅಂಚ ಅದು ಆ ಲೈಟೇ ಒಣಸ್ ಬಂತಲ್ಲ ಬುಕ್ಕ ಯಾನ್ ಕಾಲೇಜ್ ಬಣ್ಣಾಗ ಅಮ್ಮನಕಲು ತಿಕ್ಕಿರಕಲ್ ದೆತ್ತು ಒಣಸು ಕೊರಿಯರು ಮಾಡಿದ್ದು ಅಂಚ ಮಂತಿ ಚೆನ್ನ ಬಣ್ಣಾಗ ಮೇಕಲಿತ್ತೆ ಕೋರಿಕನೇ ಇದ್ದೀರಿ ಅಂಚದ ಅಮ್ಮಗಿನಿ ಬಚ್ಚುನಿಗೆ ಐಕೋಸ್ಕರ ಎಂಡ ಮನ್ಪೇರು ಪಡ್ಡೇರು ಕಜಿಪ್ಪು ಅಂಚದು ಯಾನ್ ಮನ್ತೊಂದಿಲ್ಲ ಇತ್ತೆ ಕಜಿಪ್ಪು ಅಂಚ ನಾರ್ಮಲ್ ಅದಿಂಚ ಮನ್ಪೆ ಕೊಂಜಂಕ್ ಮಸ್ತ್ ದಿನರ್ದು ಏನಂತೇನೆ ಗ್ರೀನ್ ಕಬಾಬ್ ಮನ್ಪೇರತ್ತ ಅವೇನೊಂಜಿ ಮನ್ಪೊಡೊಂದು ಅಂಚ ಅದು ಇತ್ತೇನೆ ಅವನೊಂಜಿ ಟ್ರೈ ಮನ್ಪೋಗ ಅದು ಎಂಚ ಆಪುನ್ ತೂಕ ಅದಕ್ಕೋಸ್ಕರ ಆಪಲ ಇಂಚ ಕಬಾಬ್ ತಿಂದು ಬೋಟಿ ನಂಚೂರು ಗ್ರೀನ್ ಅಂತ ತೂಕ ಬಂಡದು ಇತ್ತೇನೆ ರೆಡಿ ಮಂತೊಂದಲ್ಲ ಒಂಥ ಕಬಾಬ್ಗೆ ಒಂಥರ ಸಕ್ಕ ಅವಡು ಫಸ್ಟ್ ಇಂಕ್ಲು ಕಜಿಪು ಕಡೆರ ಪಡ್ನೆ ಇಟ್ಟವು ಕಡೆ ಒಂದು ಉಪ್ಪುಂಡ ಬುಕ್ಕ ಗ್ರೀನ್ ಮುಲ್ಪ ಒಂದು ಕಬಾಬ್ಗಳ ರೆಡಿ ಆಗ್ಬಿಡು ಅದು ಇತ್ತೇನೆ ಬಲಿ ಪ್ರಿಪೇರ್ ಮಾಡ್ಕೊಂಡು ಎಲ್ಪ್ಗೆ ಇರ್ಲಿಚ್ಚೇರಿ ನಾನು ನೃತ್ಯ ಮಂತ್ರಿ ಕಜಿಪ್ಪು ಇಜಲ್ಲ ಯಾಪಲ ವರ ಮಾತ್ರ ಏರಲ್ಲ ಎನ್ನುಟ್ಟಿ ಎಲ್ಪಿಗೆ ಬರ್ನಿಚ್ಚೆ ನಿಜ್ಜಿ ಯಾನು ಎಷ್ಟು ಕಂಜಿ ಕಜಿಪ್ ಮಾಡ್ಬಿಡಿ ಇರ್ಲಿಜ್ಜಂದಪ್ಪಗ ಮಾತ್ರ ಅಪ್ಪಗ ಇಚ್ಚ ನಮ್ಮನೆ ಮಂತು ಬಿಟ್ಬೇರೆ ಅಂಚ ಇನ್ನೆಂಚೇರಿ ತೇರ್ಲಿಚ್ಚೇರಿ ಪಾತ ಸಣ್ಣ ಗೊಬ್ಬರ ಪಾತಲ್ ಚಿನ್ನು ಬೆಲ್ ಮಂತಲ ಕೋರಿ ತೊಟ್ಟಿರು ನಲ್ಲದೆ ಇದನ್ನೇ ಇಜ್ಜೇರಿ ಪ್ಯಾಕ್ ಪಾಡ್ಗ ಫಸ್ಟ್ ನಮ್ಮ ಡಿವೈಡ್ ರೆಡ್ ಚಲೋ ಇದು ಕೋರಿ ಉಂಡು ಕೋರಿಗಿಂತ ಕಮ್ಮಿ ಆಯ್ತು ನಾನು 130 ಕಬಾಬ್ ಬುಕ್ಕ ರಸಕ್ಕೆ ಬೇತೆ ಮಂತಾಂಡು ನಾನು ಕಟ್ಟಿಂಗ್ ಮಂದಿಜಿ ಕಬಾಬ್ ಕಟ್ ಮಾಡ್ಬೇರೆ ಅಲ್ಲಿ ಕ್ಲೀನ್ ಮಂತ್ ಬಿಟ್ಬಿಡ್ತು ತೆಕ್ಕೊಡ ವಾಶ್ ಮಂದ ಪೂರ ಆತಿದ್ದೇವೆ ತೆಕ್ಕದು ಬುಕ್ಕ ಕೋರಿನ ಪೂರ ಕ್ಲೀನ್ ಮಾಡ್ಬೋಗ ಫಸ್ಟ್ ಅಂತ ಕಡೇರ ಪಾಡ್ವೆ ಲೇಟ್ ಆಪುನ ಒಂಜೆ ಕಜಿಪು ಕಡೇರ ಪಾಡ್ಯಾನೆ ಅಂಚ ಇನಿ ಬುಕ್ಕ ಲೇಟನ ಮಲ್ಲಿಜೆಲ್ಲ ರಜೆ ಸಂಡೆ ಅಂಚ ಅದೇ ಅನ್ನ ಮೇಲೆ ಹಣಿ ಬೆಲೆ ಬುಕ್ಕ ಬೇಲೆ ಮಂತಲ್ಲ ಮಲ್ಲಿಜಿಂದ ಚಿತ್ತ ಫಸ್ಟ್ ಕಡೇರ ಪಾಡ್ಕಡಮ್ಮ ಕಡೇರೆ ದಾದ ಬೋಡು ತಾರೈ ಪೂರ ಪೇರೆ ಉಂಡಿತ್ತೆ ಓಕೆ ತಾರೈ ಪೇರೆ ಫಸ್ಟ್ ಜನ ಫಸ್ಟ್ ಪೋತುದು ಬುಕ್ಕ ತಾರೈ ಪೇರೆ ಕಣ ಅಂತ ದಾಂದು ಎಂಚ ಮಂದಿ ತುಪ್ನೆ ಏನೋರ ಪಂಡೈತ ಖಾಲಿ ಪುಲಿ ಮುಂಚಿ ಫಸ್ಟ್ ದೆತ್ತದು ಬುಕ್ಕ ಒಂದು ದಪ್ಪ ತಾರೈ ಪಾಡ್ದು ಕಡೆ ಕಣತ್ತು ತಾರ ಎಲ್ಲ ಮಿಕ್ಸ್ ಒಟ್ಟಿಗೆ ಪಾಡ್ಕಣ ತುಪ್ನೇನೆ ಎಂಚೆಡ್ಡೆ ಹಾಕೊಂಡೊಂದು ಇದೇನು ಒಟ್ಟಿಗೆ ಪಾಡ್ದು ಬುಡ್ಕ ಫಸ್ಟ್ ಏನಂದು ಪೂರ ಫ್ರೈ ಮಂತೊಂದು ವೀಡಿಯೋ ಮನ್ಪೇರು ಚೂರು ಬಂಗದ ಲೈಟ್ ಹಾಕೊಂಡು ಅವು ಕ್ಲಿಯರ್ ಬರೋಂದಿಜ್ಜಿ ಬುಕ್ಕ ಐತೆ ವೀಡಿಯೋ ಪತ್ತೆ ಜನ ಇಜ್ಜಿ ಹಣೆ ಮಲ್ಪೊಡ್ಬಿಡ್ಪ ಓಲ್ ದಿಯರ್ಲ ಜಾಗ ಇಜ್ಜಿ ಬೂರುಂಡು ಅಲ್ಪ ಅಲ್ಪೈತೆ ಮೊಬೈಲ್ ದಿದ್ದಾಂಡು ಬೂರುಂಡು ದಾಳ ಆಪ್ತಿಜ್ಜಿ ದೇವೆ ಇರ್ತದೆ ಮಿತ್ರದ್ದು ಬೂರು ನೀನು ಪಂಡ ಕವರ್ ಇತ್ತನ ಕಾರಣ ಬಚ್ಚವಾಯ ಚಿತ್ತೆ ತೂಪು ಸರಿ ಆಯ್ನಾತು ಮನ್ಪೆ ಏತು ಬರ್ಬಿಡ ಆತು ವೀಡಿಯೋ ಫ್ರೈ ಆಂಡ್ ನಾನು ಅವೇ ಬನ್ಲಿಕ್ಕೆ ಮುಚ್ಚಿ ಬರೋ ಬಾಡುವೆ ಮುಚ್ಚಿ ಆಲ್ರೆಡಿ ಒಂದು ಫ್ರೈ ಮಂದಲ್ಲ ತೀರ ಒಂಚೂರು ಬೆಚ್ಚ ಮಲ್ತೊಂದಿಲ್ಲ ಒಂದ ತೆರೆಗಾಯಿಸ್ ಒಂದು ಆಂಡ್ ನೆತ್ತ ಮಸಾಲೆ ರೆಡಿ ಇದು ನಿನ್ನೆ ನಮ್ಮ ಕಡೆಯರ ಪಾಡ್ಗ ಇಡ್ಸಲಿ ಅವ್ವ ಅಂಡ್ ನನ್ನ ತಾರ ಎಂಜಿ ಪೆರಿದ ಪಣ್ಣ ಅಂಡ್ ಇದು ಫಸ್ಟ್ ತಾರ ನೋಡ್ಕೊಂಡು ಟ್ರೈ ತಾರ ಬಲ್ಲೆಡೆ போய் ತಾರ ಬರದಾನ ಒಂದೊಂಜಿ ತುಲೆ ಕಾಯಿಸ್ಬೇಕಾದ್ರೆ ತಗೊಂಡು ಸೆಕ್ಕೆ ಸಾಕಡಿ ತಾರ ಬರೋದು ಕೈ ಬೆನ್ನೆಲ್ಲ ಒಂಚೂರು ತಾರೆ ಪಂಡ ಪೆರೆ ನೈಟ್ ಕಮ್ಮಿ ಮಿಷಿನ್ಡೆ ಪೆರೆ ನಿಂಗೆ ಮಿಷಿನ್ಡೆ ಗೊತ್ತಿಜ್ಜಿ ನಾನು ಕೈ ಆನ್ಮೇಲೆ ಪೆರೆ ಕೈನೇ ಬೆರೆದು ಬಿಡುವೆ ಅದಕ್ಕೋಸ್ಕರ ನೈಟ್ ಬೆಲ್ಲಿಚ್ಚ ನೈಟ್ ಅಂಜದ ಅವು ಚೂರು ಬೆರಂದ ಅಂತ ಅಂದ್ಬೋದು ಮತ್ತು ಪಾಡ್ಗ ಕಣಮ್ಮ ಗ್ರೀನ್ ಕಬಾಬ್ಗೆ ರೆಡಿ ಮನ್ಪಗ ಒಂಚೂರು ಬೇಸಪ್ಪು ಮಂಜಲ್ ಜೀರಿಗೆ ಪಾಡಿ ಒಂದೊಂದು ಫ್ರೈ ಮಾಡ್ಕೊಡ್ಬೇಕು ಕಾಂಡು ಒಂದೊಂದು ಅಣ್ಣನೇ ಒಂದೇ ನಾನು ಕಾಡರ ಪಾಡ್ದು ಬೆಚ್ಚ ಹತ್ತುಕೊಕ್ಕ ಕಾಯಿಸಿತ್ತೆ ನಮ್ಮ ಗ್ರೀನ್ ಮಸಾಲ ರೆಡಿ ಮನ್ಪೋಗ ನೆಕ್ ದಾದಾಪುರ ಬೋರ್ಡೊಂದು ಫಸ್ಟ್ ದೆತ್ತದಿಯೋಣ ಮ್ಯಾನೆ ಫ್ರಿಜ್ ಇರ್ದಿತ್ತು ಅಲ್ಪ ಅರ್ಧ ನೋಡು
ಕಾಯಿ ಮುಂಚಿ ಬುಕ್ಕ ಒಂಚೂರು ಒಂದು ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪಾಲಕ್ ತಂದೆ ಬುಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಉಂಡು ಐಕೆ ಮಂತೊಂದಿಜ್ಜಿ ಬೇತೆ ಸಪ್ರೇಟ್ ಆದ ಬುಕ್ಕ ಒಂಚೂರು ದಾದಪ್ಪಣ ಆತ ಬಗೆ ಬುಕ್ಕ ಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಂತಿದ್ದೇನೆ ಐಕೆ ಬೊಡ್ಚಿಪಿರ ಏರ್ ಮಾಡಿ ಬಂದೆ ಅನಂಚೆನ್ನದಿಯೇ ಪೇಸ್ಟ್ ಇತ್ತಿನ ಪಂದೆ ಐದು ಬೊಕ್ಕ ಬೋಡೆ ದಾದ ಪಂಡ ಯಾಂದು ತೊಂದೆ ದಾದ ಪಂಡ ಚೂರು ಕೊಚ್ಚೆಪ್ಪು ಲಾಪುಂಡು ಬುಕ್ಕ ಒಂದು ಲಾಪುಂಡು ಲಿಂಬೆದ ಪುಲಿಕ್ಕೋಸ್ಕರ ಅತ್ತೆ ಬುಕ್ಕ ದಾದ ಪಂಡ ಒಂಚೂರು ಮಂಜದ ಪೊಡಿ ಪೂರ ಯೂಸ್ ಮಾಡ್ಬೆ ಬುಕ್ಕ ದಾದ ಪಂಡ ಇತ್ತ ಪಾಲಕ್ ಮಾಡ್ರೆ ಹಾಕ್ತೀನಿ ಚಾದ ಪಂಡ ನಮ್ಮದು ಪುದೀನ ಸೊಪ್ಪು ಹೆಂಗೆ ಇಷ್ಟ ಜಾತಿ ಹೆಂಗೆ ಅವತ್ತು ಹೆಂಗೆ ಇಷ್ಟ ಇರುತ್ತೆ ಅದಕ್ಕೋಸ್ಕರ ಯಾವನೊಂಚೂರು ಬೇತೆ ನಮ್ಮ ಡಿಫ್ರೆಂಟ್ ಆದ ಪಾಡಂದು ಪಾಲಕ್ ಸೊಪ್ಪು ಪಾಡ್ದು ಮತ್ತೊಂದಿಲ್ಲ ಪುದೀನ ಸೊಪ್ಪು ಪಾಡ್ದು ನಾನು ಆರಾಮ ಮಾಡ್ಬೇಕು ಅಂತ ಇತ್ತ ಇನ್ನೊಂದು ಟ್ರೈ ಮಾಡ್ಬೇನೆ ಪಾಲಕ್ ಸೊಪ್ಪು ಗ್ರೀನ್ ಹಣ್ಣು ಆಯ್ತು ಅಂದ್ರೆ ಮತ್ತೆ ತೂಕ ಬುಕ್ಕ ದಾದ ಹಾಕೊಂಡು ಇತ್ತೆ ಹಣ್ಣದೇನು ಫಸ್ಟ್ ಕಡೆ ಹಣ್ಣು ಪೂರ ಮಿಕ್ಸ್ ಮಾಡ್ತದೆ ಮಿಕ್ಸ್ ಪಾರ್ದು ಕಡೆದು ಗ್ರೈಂಡ್ ಮಂತದೆ ಬುಕ್ಕ ಯಾನ ತಿಕ್ಕುವ ಐದೊಂಬಿತ್ತು ಚೂರು ಕೋರಿಲ್ಲ ದೆಕ್ಕೆರಡವಲ್ಲ ತೆಕ್ಕದು ಬರೋ ತಿಕ್ಕ ಬುಕ್ಕ ಕ್ಲೀನ್ ಮಾಡ್ಕೊಂಡು ಕೋರಿ ತೆಕ್ಕದು ಬರೋದಿಯೇ ನಾನು ಗ್ರೈಂಡ್ ಮಾಡ್ತಾರೆ ಒಂಚೂರು ಬಾಕಿ ಪಾವಡ ಹತ್ರ ಇತ್ತೇನೆ ಈ ತುಂಡ ತೈಗೋಸ್ಕರ ಈ ಕೊತ್ತಂಬರಿ ಸೊಪ್ಪು ಅನ್ನಗಾನೆ ಒಂದು ಫುಲ್ ಹಾಕೊಂಡು ಮಿಕ್ಸಿ ಇದರ ಕೆಂಚ ಪಾಡ್ಲಿ ತುಪ್ಪನೇ ಮಲ್ಲಿ ಜೊತೆ ಕಡೆಪ್ಪುನಿ ಕಡೆ ಉಂಟು ನೀರು ಪೂರ ಮಾಡ್ರಿ ಜಂಜನ ಕಡೆಪ್ಪುನಿ ತಂದು ಫುಲ್ ಆಗ್ತಾನೆ ತೆಂಚಾಲ ಅಡ್ಜಸ್ಟ್ ಮಾಡ್ತದೆ ಯಾಕೆ ಕಡೆ ಹೊತ್ತು ಶುರ್ಕೋಜೆ ಪಾಡೊಂದಿಲ್ಲ ಯಾವ ಇತ್ತು ಕಡೆಕ ಕಡೆದು ನಾನು ಐತೆ ರೆಡಿ ಮಾಡ್ಬೇಕ ತಲೆ ಒಂದು ಮಸಾಲೆ ಪಾಡೋದಕ್ಕೆ ತಿರುಗಾಯಿಸ್ತೇನೆ ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋದಲ್ಲ ಬೆಳ್ಳುಳ್ಳಿ ಪೇಸ್ಟ್ ನೆಕ್ ಚೂರು ಯಾನ ಮುಂಚಿತ ಪೊಡಿ ಯೂಸ್ ಮಾಡ್ತಾರೆ ಚೂರು ಖಾರ ಜನ ಬಂದದ್ದು ಚೂರು ಮಂಜಲ್ದ ಪೊಡಿ ಗೋಡೆನಾಥ ರುಚಿಗೆ ತಕ್ಕಷ್ಟು ಉಪ್ಪು ಅನ್ಬೇಡಿ ನಾನು ಒಂಚೂರು ಪಾಡುವೆ ಬುಕ್ಕ ತೂದು ಪಾಡುವೆ ಹೆಚ್ಚು ಜಾಸ್ತಿ ಅನ್ನ ಬಂದು ಪೊಡಿ ಉಪ್ಪು ಪಾಡ್ರೆ ಬಂಗ ಮತ್ತೆ ಮಿಕ್ಸ್ ಮಾಡ್ಬೋದ ಮಸಾಲ ರೆಡಿ ಆ್ಯಂಡ್ ತುಳಿ ಒಂದೆಂಟು ಇಪ್ಪತ್ತು ನನ್ನ ಬುಕ್ಕ ಫ್ರೈ ಮಾಡ್ಬೋದ ಗ್ರೀನ್ ಲೆಕ್ಕ ಮಸಾಲ ಬತ್ತೆ ನಾನು ಫ್ರೈ ಅನ್ನೋದು ತೋಡೆ ಚಾತ್ರದ್ದು ಮತ್ತು ಖಾರದು ಉಪ್ಪು ಸರಿ ಅಂಡೆ ಯಾರು ಫುಲ್ ಮಂತಿ ಒಂಚೂರು ಫ್ರಿಜ್ ರುಪ್ಪಾಡೆ ಆತನಾಗ ನಮಗಿತ್ತ ಕಜಿಪ್ ಮಾಡ್ಕೊಡತ್ತ ಐಕ ನೀರುಳ್ಳಿ ಟೊಮೆಟೊ ಪೂರ ಮೂರುಡು ಅವು ಇತ್ತ ರೆಡಿ ಮಂತೊಂಡು ಬೇರೆ ಅಂಚೆನ ಅಲ್ಪ ಕ್ಲೀನ್ ಆಯ್ರಂಡು ಒಂಜಿ ಬೇ ಕಜಿಪ್ ಮಾಡಿ ಬರಬೋಣ ಅಂಚೆನಿ ಅವಳು ಕೋಟಸ್ ಪೂರ ಮಾಡ್ತಾರೆ ಅಂಚೇಳಿ ಒಂಜಿ ಮಸ್ತ್ ಬಾಜನ ಪೂರ ಬೂರ್ನ ಅಲ್ಪ ಕ್ಲೀನ್ ಪೂರ ಮಾಡಿ ಬರಪುಂಡು ಇತ್ತ ಪೋಪು ನಾನು ಚಿನ್ನು ಸೈಡ್ ದಿವಂದಿಲ್ಲ ಬಟ್ ಕೆರೆಂಕ್ ಟಿಂಗ್ ಪುರಾಂಡ್ ಮಂತ್ ಪುರಾಣ ನನಗೆ ಸಣ್ಣ ಮಾತ್ರ ಲೇಟ್ ಉಚೂರು ತಾರೆ ಪಡ್ನಂಚ ಲೇಟ್ ಹಾಕೊಂಡು ಇತ್ತೆ ನಾನು ಅದನ್ನಾಗ ಒಂದು ಬಾಜನ ಪುರ ತೆಗೆದು ಕ್ಲೀನ್ ಮಾಡ್ತೀಗಪ್ಪ ಸರಿ ಹಾಕೊಂಡು ತುರಿ ಇನ್ನು ತರಕಾರಿ ಮುರೋದು ಉಗುರೆ ಕಟ್ಟಾಂಡು ರೆಡಿ ಆತಂದ್ರೆ ಪುರದ್ದು ಏನಣ್ಣ ಒಂದೇನು ರೆಡಿ ಮಾಡ್ಬೋಗ ಇಲ್ಲೊಂದೊಂಚೂರು ಫ್ರೈ ಆಂಡ್ ಆಗ್ತದೆ ಅದು ನೀರು ಅಂತ ಪಾಲಕ್ ಮಾಡೋದಿಲ್ಲ ಚೂರು ಬೇತೇನೆ ಮಾಡ್ಬೋಗ ಫ್ರೈ ಅಂಡ್ ಕೋರಿ ಪಾಡ್ಗ
ರುಪ್ಪಾಡುದ ನನ್ನ ಬೇಯಾలి ಮಿಕ್ಸ್ ಮಾಡ್ತೀನಿ ನಾನು ಕರೆಪಾಡೇಗ ಎರೆದಿತ್ತ ಕಿದ್ಯಾಡು ಬತ್ತಿನ ತನಕ ನಮ್ಮ ಎಣ್ಣೆಕಾಯಿ ಎರೆದಿತ್ತ ಕಬಾಬ್ ಗ್ರೀನ್ ಕಬಾಬ್ ಮನ್ಪುಗಾಯಿ ಚಿಕನ್ ಕಬಾಬ್ ಇದನ್ನೇ ಕೊಂಚ ಬೇಸಪ್ಪಿಗೆ ಕೊತ್ತಂಬರಿ ಸೊಪ್ಪು ಆಡ್ಗ ಫೈನಲ್ ಅದು ಗ್ರೀನ್ ಚಿಕನ್ ಕಬಾಬ್ ಇಂದು ಒಯ್ತುದು ಪೋಯಾ ಬದೀತೆ ಆಂಡ್ ಲೇಟ್ ಆಂಡ್ ಫ್ರೆಶ್ ಅಪ್ ಆಚೀಜಿ ಬೇಗ ಬೇಗ ಮಂತ್ ಯಾನಿತನ್ ಚಾಂಬುಕ್ಕ ಅಮ್ಮನಕ್ಲಿ ಮಂತ್ ಕೊಟ್ಟು ನಮ್ಮ ಎಲ್ಲರನ್ನ ಗುಂಡುದ ಒಣಸ ಮಂತ್ ಹಾಕೊಂಡು ಬೇಗ ಆಯ್ಕೋಸ್ಕರ ಫ್ರೈ ಮಂತ್ ಕೊಟ್ಟು ಎಂಚಾತ ಬಂದು ಆರೇಪ ನೋಡಿದ್ದೆ ಅದು ಕುಶೂರು ಕೊದ್ದಿ ಒಂದುಂಟು आवनु ग्रीन आवता ओ बनाले बोनु sama पास आतंदे एबे हाय रेड ಯಾವನುಂಟು ಅವಡೆ ಇಂದುಲ ಕೊದ್ದಿಂಡೆ ಗ್ರೀನ್ ಚಿಕನ್ ಕಬಾಬ್ ರೆಡಿ ಆತಂಡೆ ತುಲೆ ಎಂಚ ಬಾಯ್ದಂತೆ ಸಕ್ಕತ್ತಾಗ್ತದೆ ಕಲರ್ ಕೂಡ ಸರಿ ಬೈದೇನೆ ಇನ್ನೊಂದು ಸಕ್ಲೆಗೆ ಇದು ಕೊಲ್ಲಲ್ಲ ಎಂಚ ತುಂಚಿನಿ ಒಂದುಂಟು ಕುತ್ತೊಂತೊಂದಲ್ಲ ಲೆಪ್ಪೋಲ ಅವಳಜ್ಜಿ ಕುತ್ತೊಂತ ನಿಂಗೆ ತೋಜು ನನಗೆ ಕಬಾಬ್ ಒಂದು ಟೇಸ್ಟ್ ಮಾಡ್ತಾರೆ ಟೇಸ್ಟ್ ಸೂಪರ್ ಆದಲ್ಲ ಎಡ್ಡ ಎಡ್ಡ ಆಯ್ತು ನಾನು ಇಂಚೆನೆ ಉಂಟು ಕಬಾಬ್ ಇಂಚೆ ಮಾಡ್ಬಿಡ್ದು ಅಶೋಕ್ ಆತಂಡೆ ಹಿಂಗಂತ ಇಷ್ಟ ಅಂಡೆ ಇಂಚ ಇಂಚ ನಾರ್ಮಲ್ ಕಬಾಬ್ ಮಾಡ್ಬಿಡ್ದು ಇಂಚ ಮಂತ್ ತಿಂಡೆಡ್ಡೆ ಪನ್ನಟ್ಟು ಸೊಪ್ಪೆ ಹಾಕೊಂಡು ಪಣ್ಣ ಬೇತಾಳ ಪಾಡ್ರಿತ್ತು ತುಳಿ ಅನ್ನ ಪಾಲಕ್ ಪಾಡ್ದು ಎಡ್ಡೆ ಹಾಕ್ತೀನಿ ಪಾಲಕ್ ಪಾಡ್ದು ಅವು ಒಂಥರ ಅವೇ ಫ್ಲೇವರ್ ಬರೋದುಂಡು ನಾನು ಫ್ರೆಶ್ ಅಪ್ ಪುರ ಇರುಂಡು ಅಂಚೆನೆ ಕಜ್ಜಿ ಪುರ ಅಂಡು ಅಪ್ಪ ಮತ್ತು ಬೇಲೆ ಪುರ ಅಂಡು ಆನಗಣೆ ಏಳರ ಅಂಡು ಅಂಚೆನೆ ಈ ಲಾಗ್ನ ಎಂಡ್ ಬರ್ತದೆ ಈಗಲೇ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್